ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮತ್ತೆಲ್ಲ ಸೌಖ್ಯ ಅಂದಿದೆ. ಎಲ್ಲ ಕಾಲೇಜ್ ಸ್ಟಾರ್ಟ್ ಇನ್ನಿಕ್ಕ ರಜೆ ಮುಗಿಪುಂಡು ಎಲ್ಲರದಕ್ಕ ಕಾಲೇಜಿಗೆ ಪೋಡು. ಬಟ್ ಯಾನ್ ಕಾಲೇಜಿಗೆ ಹೋಗ್ನ ನನ್ನ ಸೋಮವಾರ ಎಲ್ಲೇ ಇಂಚಿ ಬರ ಬಂಡ ಎಲ್ಲೇ ಬುಧವಾರ ಯಾನು ಬುಧವಾರ ಹೋಗ್ಬಿಚ್ಚು ಏನು ಸೋಮವಾರ ಹೋಗ್ನ ಒಕ್ಕಡೆ ದಾಲಿ ಇಪ್ಪಂದಾಪುಂಡು ಎಲ್ಲೇ ಪೋತು ಕ್ಲೀನಿಂಗ್ ಅವೇ ಪುಂದಾಪುಂಡು ಬುಕ್ ಮತ್ತು ಬತ್ತುಂಡ ಇಜ್ಜಲ್ಲ ಆಪುಂಡು ತೈಪಣ NEP ಬ್ಯಾಚ್ ತೆಂಕ್ಲ ಅಂಚೆ ಚೂರು ಚರ್ಚಡಿಪ್ಪುಡು ಮೋಸ್ಟ್ಲಿ ಗೊತ್ತುಜಿ ಬಂದಾಗ ಲೇಟ್ ಆಗುಂಡು ಎಂತ ಒಂದೆ ಬುಕ್ ಗೊತ್ತುಜಿ ದಾದಾಪುಂಡು ಮತ್ತು ಎಂಕ್ಲೆಗ್ ಅವೇ ಕಂಟಿನ್ಯೂ ಆಯ್ತು. ನೆಕ್ಸ್ಟ್ ಇತ್ತೆ ಬರ್ಪುನಕ್ಲಿಗೆ ಫಸ್ಟ್ ಇಯರ್ ತಕ್ಲಿಗೆ NEP ಇಜ್ಜ ದಾದ ಹೌದು ಅವು ಗೊತ್ತು ಜಿಂಕ್. ಬಟ್ ಎತ್ತನ್ನ ಸೋಮವಾರ ದುಃಖ ಸ್ಟಾರ್ಟ್ ಆಗುಂದು ಬಂದ ಆಪುನಿಂಕ್ ಗೊತ್ತುಜಿ ಎಲ್ಲ ಶುಕ್ರವಾರ ಮೇಲೆ ಸ್ಟಾರ್ಟ್ ಮಾಡ್ತಾರನ್ನ ಎಲ್ಲೇ ಬುಧವಾರ ಯಾನ್ ಪೋಪುನ ಸೋಮವಾರನೇ ದಾಲಾವಡೆ ಅಂಚ ದಾಯಿಗೆ ಲೇಟ್ ಆತ ಪೋಪುನ ಪಂಡ ಇದು ಬಸ್ ಪಾಸ್ ಆತುಜಿ. ಬಸ್ ಪಾಸ್ ನನ್ನ ಮನ್ ಪೋಡಾತಿ ಅಂಚ ಹಿಂಗೆ ಪೋತು ಬರ್ರ 66 ರೂಪಾಯಿ ಆಪುಂಡು. ಅಂಚ 4 ದಿನಕ್ಕೆ ನನಗೆ ಆಪುಂಡು 66 ಗಂಟೆ 4 ದಿನಕ್ಕೆ 66 × 4 ಗಂಟೆ 14 24 6 14 24 264 ರೂಪಾಯಿ ಆಪುಂಡತಾ ಗೊತ್ತುಚ್ಚಿ. ಇದು ಕರೆಕ್ಟ್ ಆನ್ಸರ್ ಅಂದು ಗೊತ್ತುಜಿ ಇಪ್ಪಡೆ ಟೋಟಲ್ 200 ಮಿತ್ಪೋವು ಒಂದಾಪುಂಡು 264 ರೂಪಾಯಿ ಇದು ದದಾ ಏನ ಕಾಸು ಸೇವ್ ಆಪುಂಡು. ಏನು ದಾಯಿ ಗೊತ್ತುಜಿ ಮೆನ್ನ అంటే ಏನು ಮ್ಯಾಥ್ಸ್ ಮಸ್ತ್ ವೀಕ್ ಇತ್ತೆ ಏನು 10th ಮಸ್ತ್ ವೀಕ್ ಇತ್ತೆ. PU ಬತ್ತಿ ಬುಕ್ಕ ಎಕನಾಮಿಕ್ಸ್ ಬರ್ಪುಂಡತ್ತ ಬುಕ್ಕ ಮ್ಯಾಟ್ರಿಕ್ಸ್ ಇಟ್ಟು ಮತ್ತು ಏನು ಒಂಚೂರು ಮಿತ್ತು 10th ಮುಟ್ಟ ಏನನ್ನು ಏನ ಬಗ್ಗೆ ಪನಿಯರ್ನ ಇಂಕ್ ಒಂಥರ ಆಪುಂಡು ಆತು ನೃತ್ಯ ಐರ್ದಕ್ಕ ಎಂಕ್ PU ಎಂಕ್ ಅದು ಎಡ್ಡೆ ಫ್ರೆಂಡ್ ತಿಕ್ಕಿರು ಆಲೇರ್ದಾತು ಏನ ಒಂಚೂರು ಜಾಸ್ತಿ ಓದೊಂದಿತ್ತೆ ಪಂಡ ಆಲ್ ಕಾಮರ್ಸ್ ಎಂಕ್ಲೆ ಕಂಬೈನ್ ಕ್ಲಾಸ್ ಮಂತ್ ಒಯ್ತೇರು ಅಂಚ ಆಲ್ ಕಾಮರ್ಸ್ದ ಟಾಪರ್ ಅಂಚ ಅಲ್ಲೇನ ಫ್ರೆಂಡ್ ಎಂಕ್ಲ ಕ್ಲೋಸ್ ಇತ್ತದನ್ನ ಗೊತ್ತುಜಿ ಎಂಕ್ಲೆ ಕಂಬೈನ್ ಕ್ಲಾಸ್ ಇತ್ತನೇ ಇರ್ದಾರನ ಅದಾತಂದು ಗೊತ್ತುಜಿ. ಬಟ್ ಅಲ್ಲಿ ಮಾತಾಡಿದ್ಲ ಜಾಸ್ತಿ ಎನಡನ್ನೇ ಕ್ಲೋಸ್ ಇತ್ತಲ್ಲ ಕ್ಲೋಸ್ ಇತ್ತಲ್ಲ ಇಂಚ ಅಲ್ಲಿ ಪಂಡ ಇತ್ತಲ್ಲ ಓದು ಒಂದು ಮಸ್ತ್ ಸಪೋರ್ಟ್ ಅಂತ ಇಂತಲ್ಲ ಐದಕ್ಕ ಇಂಕ್ಲ ಆರ್ಟ್ಸ್ ಕ್ಲಾಸ್ ಟಾಪರ್ ಆಪ್ಲೆ ಕಾಲೆ ಮಲ್ತಲ್ಲ ಪಂಡ ಮಸ್ತ್ ಸಪೋರ್ಟ್ ಮಂತ ಇಂತಲ್ಲ ಓದು ಪಂಡೊಂದು. ಬಟ್ PU ರಿಸಲ್ಟ್ ಬತ್ತು ಜೊತೆ ಪಂಡ ಕೊರೋನಾ ಇತ್ತು ನೆಡ್ತಾರ ಅಂಚ ಮಾರ್ಕ್ 10th ಬೇಸ್ಡ್ ಬತ್ತಂಡು ಒಲ್ಲಾಂಡ ಎಕ್ಸಾಮ್ ಬರೀತಂಡ ಖಂಡಿತ ಎಂಕ್ ಡಿಸ್ಟಿಂಕ್ಷನ್ ಬತ್ತದು ಒಂದಿತ್ತು. ಬಟ್ ಮಾರ್ಕ್ ಪೂರ ಪೊಕ್ಕಡೆಲ್ಲ ಆಪುಂಡು ಊರವರ ಚೂರು ಕಾಸು ಇತ್ತಂಡ ಅವು ಕೈತಿಲ್ಲ ಜಾಬ್ ತಿಕ್ಕೊಟ್ಟಂಡ ಅಂಚ ದಾಯಿ ಇಂಚ ಒಂದೊಂದಿಲ್ಲ ಅಂಡ ಎಕ್ಸಾಂಪಲ್ ಏನಕ್ಕ. ಸೊ ನೆಕ್ಸ್ಟ್ ಮನ್ಪೆ ಅದಾದಂದು ಅಂಚ ಓಕೆ ಗೈಸ್ ನಮ್ಮ ವಿಡಿಯೋ ಕಂಟಿನ್ಯೂ ಮನ್ಪಗ. ವಿಡಿಯೋ ಅನ್ಪಗ ಅಂದು ಹೇರುವಾ ಯಾರಿ ಏತು ಅಡಮೂಜಿ ಬರ್ಕೊಳವ ಮಂದಿಗೆ ಅಡಮೂಜಿ ಕೊರಂದಲ್ಲ 15 ಇದ್ದೇನೆ 15 ಯಾಕೆವನ್ನ ಇರೋನಿ ಸಂಜೆ ಸಾಂಕೋಲಿ ಕೊನೋ ಇಷ್ಟ ಸಾಂಕೋಗನ ನನಗೆ ಕಿದಿರ್ ನಿಂತಿ ಪೂರ ಮುಟ್ಟಿ ಅವಡತಿ ಮಾರು ಬಿನೀರುಂದ ಬಲ್ಕ ಅದ ನಿಂಗೆ ಇಷ್ಟ ಇದು ಸಾಂಕೋಗನ ಆಪುಂಡರಲ್ಲ ಅವರಾತಂದು ಸಾಂಕೋಗನ ಅಂತ ಅದಕ್ಕೆ ಏನು ಕೈಯರಾವು ಅಂದೆ ಸರ ಒಂದು ಸುಖ ಇತ್ತಿನತ್ತ ಅನುಕೂಲ ಹಾಗೆ ಕತ್ತಿ ಮಾಡಿಕೊಂಡು ಬಿಡ್ಕೊಂತಾರೆ ದೊಡ್ಡ ಕತ್ತಿ ಒಂದು ಕತ್ತಿ ಗೈಸ್ ಇಂಕ ವಿಡಿಯೋ ಕಂಟಿನ್ಯೂ ಮಾಡ್ತಾರೆ ಆಯ್ಜಿ ಪಂಡ ಮೀನು ಕಜ್ ಮಾಡ್ತಾರೆ ಇರ್ತದೆ ಅಂಚ ಮೀನು ಕಜ್ ಮಂತದ್ದು ಇತ್ತೇವ್ರ ಮಂಜಲ್ ದೇರೆ ಗೊರ್ರಗುಂಡು ಅಂಚ ಅಕ್ಲ ಬರ್ಪೆ ಬಂದೇರು ಅಕ್ಲೆ ಗೊರ್ರುಂಡು. ಗೈಸ್ ಬಿಸಲೆಯಲ್ಲಿ ಮೀನ್ದೊಂದುಂಡು ಗೈಸ್ ಯಾನು ಇರೇ ಬತ್ತೊಂದು ಬಿದ್ದಾಡ್ದೆ ಯಾನು ಕೋಡೆ ಲಾಗ್ ಪಾಡ್ದಿತ್ತ ಇಂಥದ್ದು ಹೊರ ಮೆಸೇಜ್ ಅಂತೀರು ಇರೇ ಉಂಟಾ ಅಂದು ಅಂಚ ಉಂಡು ಇಲ್ಲಡು ಬಂಡೆ ಅಂಚ ಅಕ್ಲ ಇಲ್ಲಾಡು ಎಲ್ಲಿ ಉಂಡುಗೆ ಅಂಚ ಪರಿಚಯ ಇದಕ್ಲು ಹೆಂಗೆ ಅಂಚ ಇರೇ ಕೊರಡು ಏನು ಬುಕ್ಕ ಅಕ್ಲೆ ತಿಕ್ಕಿ ಬುಕ್ಕ ಏನು ವೀಡಿಯೋ ಕಂಟಿನ್ಯೂ ಮಾಡ್ತೆ.
ಗೈಸ್ ಏನು ಕಾತು ಒಂದಿಲ್ಲೇ ಕಾತು ಬತ್ತೆ ಬತ್ತೀರಿ ಮರೇನು ಲಾಗ್ ಇಡ್ಬತ್ತಿ ಜರತ್ತ ಹಿಂಗೆ ಬರೋದು ಥ್ಯಾಂಕ್ ಯು ಬಾಯ್ ಗೈಸ್ ಇದು ಗೊತ್ತಿ ಇಲ್ಲ ಪಾಪ ಹಾಯ್ ನಾ ಇಲ್ಲಿವರೆಗೆಯಾ ಅವು ಇದ್ದಲ್ಲ ಅವಕ್ಕೆ ಅರಿಶಿನ ಸೊಪ್ಪು ಹೊಡಿತು ಸೊಪ್ಪಲ್ಲ ಎಳೆ ಎಂತ ಗುರ್ತಿದ್ದವಿ ಅಲ್ಲ ಅವು ಮಾಡೋಣ ಇದೆಂತೆ ಡ್ರೆಸ್ ಅದೇ ನಡೋದಾ ಎಂತ ಓ ಈ ಕಾಲೇಜ್ ಅಲ್ಲ ನೀ ಕಜಿಪುಲ್ಲ ದಿಕ್ಕಲ್ಲಿ ಉಂಡು ಗಿಟ್ಟದ ಇಲ್ಲದ ಆನೂರಿ ತಿಕ್ಕ ಜಾಡ ಪಾತ್ರ ಒಂದು ಬರುವಂಗೆ ಅಂತ ಲಾಗ್ ಮಂತರ ಆಯ್ತು ಅಕ್ಲ ಮತ್ತೆ ಲಾಗ್ ಬಂಡ ಬುಗ ದೆಪ್ಪಲೆ ಬಂಡ ಅಂದು ಪಡತಿ ಆಯ್ತು ಅಕ್ಲ ಮತ್ತೆ ಲಾಗ್ ಮಂತ್ ಒಟ್ಟು ಓಕೆ ಏನಿಲ್ಲ ಹೋದ್ರು ಬುಕ್ಕ ತಿಕ್ಕ ದಾದ ಮತ್ತೆ ಕೊಡ್ತೀರ ಅಂತ ಹೇಳ್ತವೆ ಕೈಸ್ತಲೆ ಇದು ಮತ್ತೆ ಕೊಡ್ತೀರು ಆಯ್ತು ತುಪ್ಪ ಫಾಂಟ ಮಿಕ್ಸರ್ ಆಯ್ತಾ ಈರುಳ್ಳಿ ಪಾಪಡ್ ಒಂದು ಸಂಡಿ ಇದೆ ಅದನ್ನು ಪನ್ಪೆರತವೆ ಬುಕ್ಕ ರೆಡ್ ಇದು ಸಿಪಾನ್ ರೆಡ್ ಇದು ಕೊಡ್ತೀರಿ ಥ್ಯಾಂಕ್ ಯು ಗೈಸ್ ವನಸ್ ಬುಕ್ಕ ಮೀಂದ ಕಚ್ಚಿಪುಂಡು ಮತ್ತು ವನಸ್ ಮನ್ಪಡು ಬುಕ್ಕ ಎಂತಿಕ್ಕು ವನಸ್ ಅದು ಬಾಯ್ ಗೈಸನ್ನ ಉಂಡು ತಾಂಡು ಕೆಲವು ಬೇಲೆ ಇತ್ತು ಅವಲಾಂಡು ಅಂಚ ನನ್ನ ಮುರಾಣಿತ ಒಂಜಿ ಎರದಡು ಬಾಕಿ ಆತನತ್ತ ಅಂಚ ಅಮ್ಮಲಾಯ್ ಕಟ್ಕೊಂಡಿರು ಅರ್ಧಡೆನ ಅಂದಿರು ಅಂಚ ಐನಿತ ಮನ್ಪಡು ಇದು ಮರೆಗಿರಂಗದ ಅದನ್ನ ನಡು ಬಂದು ಅಂಚ ಐನು ಕಿತ್ತದು ಮನ್ಪೊಡತಿ ಪೊಯ್ ನಮ್ಮ ಸುರು ಮನ್ಪೋಗ ಆಪನಾತು ಮಲ್ಪುನ ಅಂಚ ಗೈಸ್ ಏನ ಒಂಜಿ ಸಾಲ ಉಂಡು ಮಸ್ತ್ ಬಚ್ಚಿನ ಪಂಡ ಮಸ್ತ್ ಸಮಯ ಉಂಡು ಇಂಚ ಮಲ್ಪಂದೆ ಏನು ಫಸ್ಟ್ ಟೈಮ್ ಒಂಜಿ ಸಾಲ್ ಮಲ್ಪೊಂದಿತ್ತಿನ ಅಜ್ಜಿಲಾಡೆ ನಾನು ಸಾಲ್ ಮಲ್ಪೆರ ಬಿಡೊಂದಿದ್ದೆ ದಾಯ್ ಪಂಡ ಏನು ಮಂತ್ ನೋಟ್ರಸಿ ಹಾಕೊಂಡು ಬುಕ್ಕ ತಾತ ಒಂಚೂರು ನೀಟ್ ಮಸ್ತ್ ಪಂಡ ಒಂಚೂರತ್ತು ಮಸ್ತ್ ನೀಟ್ ತಾತ ಅಂಚಾಕ್ಲಿಗೆ ಸಾಲ್ ಮಂತ್ ನೀಟ್ ಸದ್ಯ ಅವು ಮತ್ತು ದಾಡೆಪ್ಪಿರಲಿ ಪಂತಿ ಮತ್ತು ಅವು ರಪ್ಪ ಕುಡಿಪುಂಡತ ಅದಕ್ಕೋಸ್ಕರ ಏನು ಮತ್ತು ದೆಪ್ಪಿರು ಬಟ್ ಏನಾಯ್ತು ಅಂಚೆ ಮಂತಿದ್ದೆ ಏನು ಅಲ್ಪಲ್ಲ ಅಂಚನೆ ಮಂತ ಇತ್ತು ಅದಕ್ಕೆ ನಾನು ಬಿಡೊಂದಿದ್ದೆ ಬಟ್ ಕೆರೆಂಗೆ ಮತ್ತು ನಡ್ರ ಬಿಡು ಅಂತೀರಿ ಈ ಚೀಪೆ ಕೆರೆಂಗೆ ಮತ್ತು ಮಂತ ಅಂತೀರಿ ಅಪ್ಪಗೆ ನಡ್ರ ಬಿಡು ಅಂತೀರಿ ಅವು ಬುಂಡ ಇಂಚೆ ಮತ್ತು ಮಂತೇರ ಬಿಡೊಂದಿದ್ದೆ ಅಂಚ ಬಾ ಅಂಚೆ ಅನ್ನ ಅವರ ಟೈಮ್ ಅನ್ಬೇಕ ಬಂದಂಡೆ ಅಂಚೆ ರಜೆ ಅಲ್ಲತ್ತ ಅಂಚ ಟ್ರೈ ಮಂತೆ ತುಳು ಎನಿಕ್ಲೋರ ಇನ್ನು ಒಂದೇ ಸಾರು ಮಂತೆ ತೂಕ ನಡ್ರಾಪುಂಡ ಬಂದು ತುಳು ಎಂಚೆ ಆತನ ಬಂದು ನಡೋಡತಿ ಏನು ಸಾಲು ಫಸ್ಟ್ ಕಳಿಸ್ಬೇಕೆ ತುಲೆ ಗೈಸ್ ಎನ್ನ ಸಾಲು ಅವು ಸಾಲಂದು ಗೊತ್ತಾಪುಂಡ ಅದನ್ನು ಕ್ಯಾಮ್ರಾಟ್ ಸಾಲಂದೇ ಗೊತ್ತಾವಂದಿಜ್ಜಿ ರಿಯಲ್ ಅದಲ್ಲ ಗೊತ್ತಾವಂದು ಶೀತೆ ತೂಕ ನಡ್ತುನಾಗ ಅಂಡ್ಲ ಗೊತ್ತಾಪುಂಡ ಅಂದು ಒಂಜಿ ಮರಿಗಿರಂಗ ನಡ್ತಾ ಇವು ಅಂಡ್ಲ ಗೊತ್ತಾಪುಂಡಕ್ಕ ಅಮ್ಮ ಬರಡು ಎಂಕು ಎಂಚಂದು ಗೊತ್ತುಜಿ ಸರಿ ಕಟ್ಟು ಬೇನಿ ಮೂರು ಗುಂಡುತ್ತೆ ಇನ್ನು ಕೈ ಕೊರು ಹೆಕ್ ಹುಚ್ಚಡ ಬಲ ಮುಳುಗೊಬ್ಬು ಮಂಗ ಶೇಕ್ ಹ್ಯಾಂಡ್ ಕೊರು ಓಯ್ ಶೇಕ್ ಹ್ಯಾಂಡ್ ಕೊರು ಹಾಂ ಗುಡ್ ಆಯ್ತಯ್ಯ ನೀಕು ಮನಸ್ಸಿಜ್ಜ ಶೇಕ್ ಹ್ಯಾಂಡ್ ಕೊರ್ರ ಪೋ ಕೋಪ ನೋಡಿ
ಪುಟ್ಟು ಎಂಕ್ ಮಾತ ಪುಚ್ಚೆಲ್ಲ ಮಿನ್ನಲ ಅಕ್ಲು ಪುತ್ತರ್ ದೀರ್ತೆರ್ದಿಕ್ ಪುಟ್ಟು ಬಂದು ಹಾಯ್ ಪುಟ್ಟು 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 ಪ್ರಾಣಿಗಳ ಅಭಿಯತ್ತಂಡು ಇಬ್ಬರೇ ಗೈಸ್ ಯಾನ ಅಮ್ಮಗ ಅದು ಕಾತೊಂದುಲ್ಲೆ ರಾಪಿದಿಲ್ಲಡೆ ಗೊತ್ತಿರ ಅಂತೋಚುಂಡು ಅಂಚ ಎಂಕ್ ನನ್ನ ಏತನ ಎರಡೇ ಉಂಡದನ್ನ ದಯಪಂಡ ಸಾಲ್ಟ್ ಅಂಚನೆ ಪಂತಿಂಡು ಬಂಡದು ಎಂಕ್ ನೆರ ಒಂದಿಪ್ಪರು ಇಂಚಿನ ಬೇಲೆಗೆ ಮತ್ತ ಅಂಚ ನನ್ನ ನಡಿಯರನ ಗಮ್ಮಲ್ಲಿ ಎಪ್ಪೊಡುಂದುಲ್ಲೆ ಪಂಡ ಎಂಕ್ ಆತ ಗೊತ್ತುಜಿ ಅವದೈತನ ಕಡೆ ಕೊಡಿ ಇದೈತನ ಪನ್ಪಿರತ್ತ ದಪ್ಪ ದಪ್ಪ ಇಪ್ಪೊಡು ಬಂತು ತುಗ ಕಲ್ತಂಕರ ಮರ ಅಂಚ ನಡ್ಕ ಅಮ್ಮನೆ ಕಡ್ಲೆ ಎತ್ತದೆ ಬತ್ತುಜಿರು ಇನ್ನು 20 ಜನ ಎಲ್ಲೇ ನನ್ನ ನಡೋಡತಿ ಅಂಚ ನಾನು ಎಲ್ಲೇ ಕಂಟಿನ್ಯೂ ಮನ್ಪಡತ್ತೀನಿ ನೀನು ಅಂಚ ನನ್ನ 2 ಸಲ ಓಡು ನಾನು 2 ಸಲ ಆಯ್ತು ಆಡ್ಕೊಂಡು ಸೊ ಮಂಜಲ್ ನಡ್ದೋಲಿ ಬಟ್ ಬೇಕು ತುಂಬೆ ನಡೋಡಂಡು ಗೇತ ಅಂಚ ಇತ್ತೆ ನಡ್ಪುಜಿ ತುಕ ಆಯ್ತು ಹಾಕೊಂಡು ತುಕ ಫಸ್ಟ್ ನಮ್ಮ ಕೆರೆಂಗ ನಡೋಗ ಸುರುಕು ಪುಟ್ಟು ಮುಳು ಮಿತ್ತರಲ್ಲ ಕಣ್ಣೊಜ್ಜಿ ಓ ಕಣ್ಣೊಜ್ಜಿ ಅವಳು ತೂಲಂಬೆ ಮಿತ್ತುನ ಕಣ್ಣೆ ಉಡುಪುಜದ ಮಂಗಣ್ಣ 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 ತಿಲ್ಲಿಯ ಮುಂಕು ಪುಚ್ಚೆ ಮುಂಕು ಎರೆ ಪುರ ಪುಚ್ಚೆ ಮುಂಕು ಉಂಡು ಕಮೆಂಟ್ ಮಾಡ್ಲಿ ಇಂಕ ಗಿಳಿ ಮುಂಕುಗೆ ಇಪ್ಪನ ಎರ ಪಂಡೇರು ಗೈಸ್ ಬತ್ತಿರಮ್ಮ ಎಂತು ಹೆಂಗೆ ಗೊತ್ತಿಜ್ಜಂಡು ಕಡುಪುನ ತಿನ್ನಾಗ ಸೀದ ಬತ್ತೆ ಮೊಬೈಲ್ ಬತ್ತು ಉಂಟು ಸ್ವಲ್ಪದಲ್ಲಿ ಅಮ್ಮ ರೆಡಿ ಮಾಡ್ಕೊಂಡಲ್ಲಿರು ಪುರ ಚೂರು ಮಾಹಿತಿ ಕೊರ್ಲೇಗ ಕಡೆ ಏನೇ ಅಂಚನೆ ಕಡ್ಪುಡ ಕ್ರಾಸೇ ಯಾರು ಆತೇನು ಇಂದು ಅಂತನ ಮೇಲೆ ಗೈಸ್ ಒಂಜಿ ಸಾಲು ಅಮ್ಮನೆ ಊರಡು ನಾನು ಒಂದು ಸಾಲು ಮಾಡ್ಬೇಕ ಇಟ್ಟು ಸರಿ ಅಮ್ಮ ಎಂಚ ಚುರು ಪಲ್ಲೆಗ ಕ್ರಾಸ್ ಊರೋಡ್ಗೆ ಅವ ಇಂಚ ಬೆಂಡ್ ಇಂಚ ಅಯ್ಯ ಇಂಚಗೆ ಎಣ್ಣೆಲಕ್ಕ ಗೊತ್ತಿಜಂದಾಗಲೇ ಬನ್ನ ಹಾಗೆಲ್ಲ ಅಂತಂದ್ರೆ ಈ ಸಾಲು ದೆಪ್ಪಳು ಅಂಜಿ ನಡ್ಲಿ ತುಲೆ ಅಮ್ಮ ನಡಿಯರು ಎಲ್ಲ ನಡ್ಪೆ ವೀಡಿಯೋ ಇಟ್ಟದಲ್ಲ ತೋಜಿಜಿ ಸರಿ ಕಟ್ಟು ಎತ್ತರ ಇತ್ತಲೇಕ ದನ್ನ ತೆನ್ನ ಕಣ್ಣು ಓಜಿಜ ಆಂಡ್ ಗೈಸ್ ಓಕೆ ಗಾಯ್ಸ್ ಏನಿತ್ತ ಈ ಒಂಜಿ ವೀಡಿಯೋನು ಇಡೇಕ್ ಏನು ಮಂತಂದುಲ್ಲೆ ವೀಡಿಯೋ ಅಲ್ಲಾಂಡ ನಿಕ್ಲೆಗೆ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂತೆ ನಿಕ್ಲು ತಗೊಂದಿಲ್ಲರ ಅಂಚಾಂಡ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬುಕ್ಕ ಕಮೆಂಟ್ ಮನ್ಪೆರುಂಡ ಅಂಚನ ಕಮೆಂಟ್ಲ ಮನ್ಪ್ಲೆ ಲೈಕ್ ಮಂತುಜರ ಲೈಕ್ಲ ಮನ್ಪ್ಲೆ ಅಂಚನೆ ಈ ವಿಡಿಯೋನು ಆಯ್ನಾತ್ ಶೇರ್ ಮನ್ಪ್ಲೆ ಓಕೆ ಏನಿತ್ತ ವೀಡಿಯೋನು ಇಡೇಕ್ ಏನು ಮಂತಂದೆ ಓಕೆ ಟೇಕ್ ಕೇರ್ ಬಾಯ್